ಲೈಫ್ ಫಸ್ಟ್ ಟೈಮ್ ನಾನು ಮೂವಿ ತೂವರೆ ಬರೋದಿಲ್ಲ ಕಂಚಿದಕ್ಕ ಬಣ್ಣಗಲ ಪಾಪ ಆ ಜನ ಇಂಜ ಪತ್ತೊಂದು ಆಗಲು ಎನ್ನ ವೀಡಿಯೋನು ಮಾತಾಡಿಗ್ಲ ಶೇರ್ ಮಲ್ಪುಲೆ ಅಂಚ ಉಂಡುತ್ತುಲೆ ಮಾತೆರೆಗ್ಲ ನಮಸ್ತೆ ಯಾನು ಇನ್ನು ಫಸ್ಟ್ ಟೈಮ್ ಲೈಫ್ ಫಸ್ಟ್ ಟೈಮ್ ಯಾನು ಮೂವಿ ತೂವರೆ ಬರೋದಿಲ್ಲ ಯಾನು ಇದ್ದ ಮುಟ್ಟ ಇಂಡಿಯೋಡ್ ಅವಾರ್ಡ್ ನಮ್ಮ ಇಡೀ ಕರ್ನಾಟಕಡ್ ಯಾನು ಈತು ವರ್ಷ ಆಡಲ್ಲ ಒಂಜಿ ಮೂವಿ ತೂದಿತ್ತುಜಿ ಬಟ್ ಫಸ್ಟ್ ಟೈಮ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಬಂದು ಇದು ನಮ್ಮ ಇಸ್ರೇಲ್ಡ್ ತೂವರೆಗೆ ಬೈದೆ ಮಸ್ತ್ ಜನ ಬೈದಿರ್ತಾರೆ ಹೌಸ್ ಆಗ್ತದೆ ಸೀಟ್ ಅಂತ ಸಾಕತ್ತಿಂದು ಹಾಯ್ ಯಾನಿತ್ತೆ ಸಿನಿಮಾ ಥಿಯೇಟರ್ಗೆ ಬೈದೆ ಕೆಲವಿದ ಸಿನಿಮಾ ಥಿಯೇಟರ್ ಎಂಚ ಉಂಡು ತುಲೆ ಎತ್ ಶೋಕ್ ಉಂಡಾತೆ ನೆಲಪುರ ತುಲೆಗೆ ಎಂಚ ದೀತೆರು ಪಂಡ ಸಖತ್ ಕಲರ್ ಉಂಡು ಅದೇ ಅಂಚನೆ ಈ ಸಿನಿಮಾ ಇಡೆಗೆ ಬತ್ತದು ಈತ್ ಜನನು ನಿಕ್ಲು ಒಟ್ಟು ಮಾಡ್ಕೊಡೋದಂಡ ಒಂದೇ ತಪ್ಪಿರೋಡು ಮಸ್ತ್ ಜನ ಬಂಗ ಬೈದೆ ಬಸ್ ಮಲ್ತಂದು ಬೈದೇರಿ ಜನಕ್ಲೇನು ಒಟ್ಟು ಮಲ್ತಂದು ಬೈದೇನೆ ಅಂಚಿನ ಮಾತೆರಿಗಳ ರಾಕಿಂಗ್ ಫ್ರೆಂಡ್ಸ್ ಇದ್ರಲ್ಲಿ ಬರವಾದು ಉಡಲ್ ದಿನ ಸೊಮ್ಮೆಲಿಸ್ತಂದು ನಾವೊಂದಿಲ್ಲ ಒಂಟ ಕೊರ್ತುಡೆ ಮೂವಿ ಸೇರಾಕೊಂಡು ಇಂಕಲ ಮೂವಿಗೋಸ್ಕರ ಒಂಜಿ ಜನಕ್ಕೆ ಒಂದು ಕಾತೊಂದಿಲ್ಲ ಬರ್ತಿನ ಹೈಪ್ ಹೊಡೆದು ಇಂಕ್ಲಿಗೆ ಒಂಜಿ ವ್ಯಾನ್ ಬರ್ತಿನ ಬಾಕಿ ಆಗ್ತದೆ ಸೊ ಅಕ್ಲೇಗೋಸ್ಕರ ವೆಯ್ಟ್ ಮಾಡ್ತಿದ್ದಿಲ್ಲ 24 ಪೀಪಲ್ಸ್ ಆನ್ ದ ವೇಟಿಂಗ್ ಇದ್ದಾರೆ ಸೊ ಅಂಚ ಒಂಚೂರು ವೆಯ್ಟ್ ಮಾಡ್ಕೊಂಡಿಲ್ಲ ಮಾತೆಲ್ಲ ಎಕ್ಸೈಟೆಡ್ ಆಗಿದ್ದಾರೆ ಯಾನ್ ಇತ್ತೇನೆ ಸ್ಟೇಟಸ್ ಪಡುವೆ ದಾದ ಪಂದ್ ಮೈ ಹಸ್ಬೆಂಡ್ ಈಸ್ ಮೇಕಿಂಗ್ ಬಜಿ ಒಂದು ಈ ಸಿನಿಮಾದ ಮಲ್ಲ ಡೈಲಾಗ್ ಬಂದು ಪನೋಲಿ ಆ ಸಖತ್ತುಂಡು ನಾನು ಪೂರ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಇದು ಖುಷಿ ಇಟ್ಕೊಂಡಿದೆ ಸಖತ್ತಿತ್ತು ಮೂವಿ ಅಂತೂ ಸ್ಟಾರ್ಟಿಂಗ್ ತೆಲ್ಪರೆ ಶುರು ಮಾಡಿದ್ರೆ ಎಂಡ್ ಮಾಡಲ್ ತೆಲ್ತೀನಿ ಎಂಚಲ ಎಂಕಲು ಮೂವಿ ಪೂರ ತೂದು ವಾಪಸ್ ಬತ್ತ ಮೂವಿ ಅಂತೂ ಎಂಚ ಇತ್ತುಂಡು ಪಂಡ ಸ್ಟಾರ್ಟಿಂಗ್ ತೆಲ್ಪರೆ ಪತ್ತಿನ ಎಂಡು ಮುಟ್ಟಾಗ್ಲ ತೆಲ್ತು ಸಾಕೊಂಡು ಬಂಜಿಡ್ ಇತ್ತಿನ ಒನಸ್ ಪೂರ ಕರಗದು ಪೋಂಡು ಆತ್ಲಾ ತೆಲ್ತೀನಿ ಬೊಕ್ಕ ಎಂಚಿನ ಬಂಡ ಎಂಕ್ ಮಸ್ತ್ ತೆಲ್ಪರೆ ಬರ್ತೀನಿ ಪಟಾಕಿದ ವಿಷಯಡು ಆ ವಿಷಯದಾದ ಬಂಡ ಪಟಾಕಿ ಬಂದ್ಬೇರೆ ಅಂಚಿದಕ್ಕ ಬಂಡಗಲ ಪಾಪ ಆ ಜನ ಇಂಜ ಪತ್ತೊಂದು ಆಗಲ್ ಪನ್ನೆವನಿಗೆ ಏನೊಂದು ಅಂಚಿದಕ್ಕೊಳ ಬಂದು ಕಡೆಗೆ ದಕ್ಕಂಡು ಅವ್ರೇನ ಬಿಡೋದು ಆ್ಯಕ್ಟು ಮಲ್ದಿನ ಮೊನ್ನೆ ಪೂರ ಸುಟ್ಟುದು ಪೋಂಡು ಅಂಚ ಮೂವಿ ಹೆಂಚಲ ತೂದು ಬತ್ತ ಮಸ್ತ್ ಜನ ಆದಿತ್ತರು ಒಂಜಿ ಸೀಟ್ ಖಾಲಿ ಇತ್ತುಜಿ ಆತ ಮಲ್ಲ ಥಿಯೇಟರ್ ಅವು ಯಾನು ಎನ್ನ ಲೈಫುಡು ಪುಟ್ಟಿನಡ್ದಿಂಚಿ ಫಸ್ಟ್ ಟೈಮ್ ಹೋದು ಯಾನ್ ಥಿಯೇಟರ್ಡು ಮೂವಿ ತೂಯಿನಿ ಯಾನ್ ಇದ್ದ ಮುಟ್ಟ ಮೂವಿ ತೂತುಜಿ ಜೋಕುಲು ಏಪಗೊರ ಕಿಚ್ಚ ಸುದೀಪ್ನ ಮೂವಿ ಬತ್ತಂಡ ಅಕಲ್ ಪೋಪೇರು ಯಾನ್ ಲೈಫುಡು ಫಸ್ಟ್ ಮೂವಿ ಪೊತ್ತುಯಿನಿ ಯಾನು ಎನ್ನ ಫ್ರೆಂಡ್ ಎನ್ನ ಮೊಬೈಲ್ ಆಂಡ್ ಯಾನ್ ಫ್ಯಾಮಿಲಿ ನಿಕ್ಕಲ್ ಮಾತೆರ್ಲ ಪೊತ್ತು ಓಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿಡ್ ನಮಗೆ ದಾದಾಂಡಲ ಒಂಜಿ ಮಲ್ಪೋಡು ಒಂತೆ ಕಷ್ಟ ಸುಖ ಪೂರ ಐಟ್ ಒಂದು ಚೂಚೂರು ಗೊತ್ತಾ ಒಂದು ಪೋಪುಂಡು ಮಿಡಲ್ ಕ್ಲಾಸ್ ತಕಲೆಗ್ಲ ಏತ ಆಸೆ ಕನಸು ಪೂರ ಇಪ್ಪುಂಡು ಪಂದು ಹೈಟ್ ಗೊತ್ತಾಪುಂಡು ನಮಗೆ ಓಕೆ ಥ್ಯಾಂಕ್ ಯು ಎನ್ನ ವೀಡಿಯೋನು ಮಾತೆರೆಗ್ಲ ಶೇರ್ ಮಲ್ಪುಲೆ ಅಂಚೆನೆ ಲೈಕ್ ಕೊರ್ದು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಓಕೆನಾ ಬಾಯ್.